ತಮ್ಲೈನ್ ತೂದು ಗುಡ್ ನ್ಯೂಸ್ ದಾದ ಪಂದ್ ಎನ್ನದುಪ್ಪಾರು. ಸೊ ಆ ಗುಡ್ ನ್ಯೂಸ್ ದಾದ ಅಂದ್ ಪನ್ನಾಗ ಇಲ್ಲಡ್ ಅಗ್ಗೆಲ್ ಉಂಡು, ಅಂಚಾದ್ ಪೂರ ಕ್ಲೀನಿಂಗ್ ಆವೊಂದುಂಡು. ಅಲ್ಪ ಬಲಸೆರುಂಡು ಆ ಸೈಡ್. ಯಾನಮ್ಮಡಕ್ಕೆ ಯಾವ್ದಾನೆ ಗೋಣಿ ಬಾರ್ದನಿಂದು ಪಂಜಿ ಬರ್ಪುನೆಕಂದು ಪಂಡೆರೆ ಕಾಲ್ಗೆ ಪಂಜಿ ಬಾರ್ದನಿಯ ಗೋಣಿ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಸೊ ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಲ್ತೊಂದುಲ್ಲೆ. ಸದ್ಯಗು ಮಾನಿಗೆ ಬೈದೆ. ಲತ್ತಿನ ಮೂಲು ಚಪ್ಪಲ್ ಬಾಕಿ ಅದು ಚಪ್ಪಲ್ ಪಾಡೋದಿಲ್ಲ ಅಲ್ಲೆಲ್ಲ ತೋಜ ನಿಕ್ಲೆಗ್. ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜರ್, ದಯಮಾಲ್ತ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋ ತೂಲೆ. ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮಲ್ಪುಲೆ ಪನೊಂದು ಬಲೆ ವ್ಲಾಗ್ ಶುರು ಮನ್ಪುಗ. His vlog start ಅನ್ನ ಪ್ರತಿ ಸಲ ಪಂತೆಂಕ್ಲೆಲ್ಲ ಅಮ್ಮ ಮನ್ಪುನ ನಮ್ಮ ನ್ಯಾಚುರಲ್ ಹೇರ್ ಅಂಡ್ ಶಾಂಪೂ ಉಂದು dandruff, long hair, thick hair, black hair, shine hair, hair ಫಾಲ್ಗೆ ಮಾತೆಗ್ಲ help ಆಪುಂಡು. ಸೊ ನಿಕ್ಲೆಗ್ ಬೋಡಾದ್ description phone number, WhatsApp hi ಪಂದ್ ಮೆಸೇಜ್ ಪಾಡ್ಲೆ, ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಸದ್ಯಗಿತ್ತೆ ಆಯಿಲ್ ಮನ್ಪೆರೆ ಪಂಡದೆ ಯಾನ್ ಮಾನಿಗ್ ಬೈದಿನಿ. ಆಯಿಲ್ ಮಾತ ಆಂಡ್, ನನ ಐನ್ ಪತೊಂದು ಪೋದು ಇಲ್ಲಲ್ ಪ್ಯಾಕಿಂಗ್ ಮನ್ಪುನು. ಸೊ ಪೋಯಿ ಪೋಯಿ ಪನೊಂದುಲ್ಲೆರ್. ಬರ್ಪೆ ಬರ್ಪೆ. ಬೊಕ್ಕ ಏನ ಪಂಡ, ಇನಿ ಸಂಡೆ. ಸಂಡೆ ವ್ಲಾಗ್ ಮಲ್ತೊಂದುಲ್ಲೆ. ನಿದ್ರೆ ಲಕ್ಕಿನಾತೆ ಅಂಚ ಇಂಚ ಫೇಸ್. ಎಸ್, ತೂವೊಲಿ, ಪ್ಯೂರ್ ಕೊಕೊನಟ್ ಆಯಿಲೇ ಎಂಕ್ಲು ಈ ಒಂಜಿ ಹೇರ್ ಆಯಿಲ್ಗೆ ಯೂಸ್ ಮಲ್ಪೊನಿ. ತೂವೊಲಿ, ಎಂಕಲ್ ಉಂದು ಡೈರೆಕ್ಟ್ ಮಿಲ್ಲ್ ಕನಪುನು. ಐಡ್ ಬೊಕ್ಕ ಎಂಕಲ ಇಲ್ಲಲೇ ಆಪುಂಡು ಭೃಂಗರಾಜ್ ಮಾತ. ಸೊ ಮುಲ್ಪ ತೂವೊಲಿ ರಾಶಿ. ಇಲ್ಲಲೇ ಮುಲ್ಪ ಮಾತ ಕ್ಲೀನ್ ಮಲ್ತದ್ ಎಂಕಲ್ ಹೇರ್ ಆಯಿಲ್ ಮಲ್ಪೊನು. ತಿಮರೆ ಆದುಪ್ಪು, ಭೃಂಗರಾಜ ಆದುಪ್ಪು, ಬೊಕ್ಕ ನೆಲಚರಿ ಆದುಪ್ಪು, ಕೆಲವೊಂಜಾತ್ ಇಂಗ್ರೀಡಿಯೆಂಟ್ಸ್ ಒಟ್ಟುಗು ಎನ್ಮ ಬಗೆತ ಇಂಗ್ರೀಡಿಯೆಂಟ್ಸ್ ನ್ ಪಾಡ್ದ್ ಶೋಕ್ ವಾಶ್ ಮಲ್ತದ್, ಐದ್ ಬೊಕ್ಕ ಐನ್ ಕಲ್ಲಡ್ ಗುದ್ದುದು, ಆನಿಯನ್ ಲ ಪಾಡುವೆ ಎಂಕಲ್. ಐಟ್ ತೋಜೊಂದು ಉಪ್ಪುನಿ onion, small onion and big onion ರಡ್ಡೆಲ್ಲ ಪಾಡುವೆ ಎಂಕಲ್. ಸೊ ಐನ್ ಮಾತ ಪಾಡ್ದ್, ಆಲ್ಮೋಸ್ಟ್ 8 ಟು 9 ಇಂಗ್ರೀಡಿಯೆಂಟ್ಸ್ ನ ಪಾಡ್ದ್, ಶೋಕು ಗುದ್ದುದು, ಐದ್ ಬೊಕ್ಕ ಎಂಕಲ್ ಹೇರ್ ಆಯಿಲ್ ಮನ್ಪುನು. ಎಂಕಲ್ ಮಿಷಿನ್ ಯೂಸ್ ಮನ್ಪು ನೆಕ್ ಪೂರ ಮಿಷಿನ್ ಯೂಸ್ ಮನ್ಪೊಲಿ. ಬಟ್ ಮಿಷಿನ್ ಯೂಸ್ ಮಂತನ ಉಂಡತೆ, ಅವು ಆತ್ ರಿಸಲ್ಟ್ ಗೊತ್ತಾಪುಜಿ. ನಮ್ಮ ಕೈಟೆ ಕೈಯಾರೆ ಮಲ್ತಂಡನೆ ಐತ ರಿಸಲ್ಟ್ ಪಕ್ಕ ಉಪ್ಪುನು. ಅಂಚಾದ್ ಎಂಕಲ್ ಕೈಟೆ ಮಾತಲ ಕೈಯಾರೆ ತಯಾರ್ ಮನ್ಪುನು. ಬೊಕ ಪನ್ಪೆರತೆ ದುಂಬುದಕಲ್ನ ಕೈ ಪೊಲ್ಸು ಅಂಚ ಮಾತ ಇಪ್ಪುಂಡು ಪಂದ್. ಸೊ ಅಂಚಲ ಆದುಪ್ಪ ಎಂಕ್ ಗೊತ್ತುಜಿ. ಬಟ್ ಎಂಕಲ್ ಒವ್ವೇ ರೀತಿದ ಮಿಷಿನ್ ಯೂಸ್ ಮಲ್ತಿಜ, ನನಲ ಮಲ್ಪುಜ. ಬೊಕ ಎಂಕಲ್ ಮಾತಲ ಇಂಚಿನ ಸಂಪ್ರದಾಯಬದ್ಧವಾದ ಮನ್ಪೆರೆ ಪನ್ಪೆರತೆ, ದುಂಬುದ ಕಾಲಡ್ ದಿಕ್ಕೆಲ್ಡ್ ಮಂತೊಂದಿತ್ತೆರ್, ಅಂಚ ಪೊರ್ಪುನತೆ. ಸೊ ಮಾತಲ ಎಂಕಲ್ ದಿಕ್ಕೆಲ್ಡೆ ಮನ್ಪುನು. ಒವ್ವೇ ರೀತಿ ಗ್ಯಾಸ್ ಅವು ಮಾತ ಯೂಸ್ ಮಲ್ಪುಜ. ಅಂಚಾದ್ ರಿಸಲ್ಟ್ ಬೇಗ ತಿಕ್ಕೊಡು ನಿಕ್ಲೆಗ್. ಬೊಕ 1% ಎಂಕಲ್ ನೆಕ್ ಕೆಮಿಕಲ್ ಆಡ್ ಮಲ್ಪುಜ. ಬೊಕ ಮುಲ್ ತೂವೊಲಿ, ದಿಕ್ಕೆಲ್ಡ್ ಎಂಕಲ್ ಮಲ್ತೊಂದು ಉಪ್ಪುಂಡು. ಎಂಕಲ್ ಇಂಚ ತೂಲೆ, ಇಂದು 20 ಲೀಟರ್ ಉಂಡು ನೆಟ್. ವಾರಗ್ 20 ಲೀಟರ್ ದಲಕ ಎಂಕಲ್ ಹೇರ್ ಆಯಿಲ್ ಪ್ರಿಪೇರ್ ಮನ್ಪ. ಇತ್ತೆ ತೂಲೆ, ಹೇರ್ ಆಯಿಲ್ ಆತಂಡ್. ಸೊ ಎಂಕಲ್ ಈ ಈ ವಿಡಿಯೋ ದಾಯ ಮಲ್ತ ಪಾಡೊಂದುಲ್ಲೆ ಪಣ್ಣಗ, ನಿಕ್ಲೆಗ್ ಗೊತ್ತುಪ್ಪಡ್ ಪಂದ್ ಎಂಚ ಮಲ್ಪ, ದಾಯ್ತ ದಾನೆ ಪಂದ್. ನೆಕ್ ಮಸ್ತ್ ಪೊರ್ತುದ ಬೇಲೆ ಉಂಡು ಮಾತ್ರ. ಮನೆಂತುಲೆ ಏನೋ ಇತ್ತೊಂದು ಫೋನ್ ಉಲ್ಲ. ಲಚ್ಚು ಲಚ್ಚು, ಇನ್ನ ದುಡ್ಡು ಒಲ್ಲೇರು they. ಇಲ್ಲಡ್ ಅಗ್ಗೆಲ್ ಉಂಡು, ಅಂಚಾದ್ ಪೂರ ಕ್ಲೀನಿಂಗ್ ಆವೊಂದುಂಡು. ಅಲ್ಪ ಬಲಸೆರುಂಡು ಆ ಸೈಡ್. ಐಲತೆ ಫುಲ್ ಕ್ಲೀನಿಂಗ್ ಆವೊಂದುಂಡು. ಮನ್ನ ಒಯ್ತೊಂದುಲ್ಲ, ದೊಡ್ಡ ನಡೆ ಪೋಯೊಂದು ಅಕ್ಕಿನ ಗುಡ್ಲೆ ದೊಡ್ಡನೆ ಬೋಡಲೆ. ಎನ್ನ ಸೋಕು ನಿದ್ದೆ ಇತ್ತುಂಡು. ಬಲ್ ಲಕಾಯಿನೆ ನಾನು ತರಾಂದು ಬುಲ್ತುದು. ಓಲೇರ್ ಮಗ ದೊಡ್ಡ ಪೊಯ್. ಬಲೆ, ಕೈ ಕೊಲ್ಲಗೆ, ಕೈ ಕೊಲ್ಲಗೆ. ಹ್ಮ್ ಹ್ಮ್ ಅಲ್ಲೇ ದೊಡ್ಡವಳು, ಬಲೆ. ದೊಡ್ಡಡ ಕೇಳನೆ, ದಾತ ಮಂಪುನಿ ಕೇಳ ಕೊಲೆ, ದಾತ ಮಂಪುನಿ ಕೇಳ ದೊಡ್ಡಡ. ಯಾನು ನಂಗೆ ಬಜ್ಜೆ ಹೊಡತೆ. ಕೇಳ ಮಗ, ಬಲ್ಲೆ ಕುಲ್ಲುಲೆ ಮರ. ಬಜ್ಜೆ ಉಂಡಿಗೆ ಲಚ್ಚ ಪನ್ಪೊಂದುಲೆ. ಬಜ್ಜೆ ಕೊಲ್ಲಿ ಪೇರಳೆ. ಇಂದು ಚೀಪೆಂಡೆ. ಯಾನಮ್ಮಡಕ್ಕೆ ಯಾವ್ದಾನೆ ಗೋಣಿ ಬಾರ್ದು ಪಂಜಿ ಬರ್ಪುನೆಕಂದು ಪಂಡೆರೆ ಕಾಲ್ಗೇನಿ ಪಂಜಿ ಬಾರ್ದು ಗೋಣಿ ಬಲ್ಲೆ ದೊಡ್ಡ ಪಾತಿರ್ಲೆ ಬಲೆ ಪೆಂಡ ದೊಡ್ಡ ಪಾತರ್ಗ ಬಲ್ಲೆ ಕೂಚಿಲಲ್ಲಿ ಕೂಚಿಲೆ ಬಲ್ಲೆ ಬಲ್ಲೆ ದೊಡ್ಡ ಪಾತರ್ಗ ಪೋಲೆ ದೊಡ್ಡನಗಾಯ್ತಾನೆ ಪೋಲೆ ಕಂದಮ್ಮ ಆ ದೊಡ್ಡಗೆ ಎಲ್ಲೆ ಪೋಲೆ ಕೂಚಿ ಕೂಚಿ ಎಂದ ಹುಷಾರಿಲ್ಲ. ಹಾಂ, ಬೊಕ ಈರೆಂಚಲ್ಲಾರು ಓಕೆ ಅಲ್ಲಾರಾ? ಲಚ್ಚು, ಓ ಲಚ್ಚು, ಓ ಲಚ್ಚು, ದೊಡ್ಡ ಪಾತರ್ಲೆ ಕೇಳಮ್ಮ. ಕಕ್ಕೆ ರಾತ್ ಪೋಂಡ ಮಗ ಓಂಡು ಕಕ್ಕೆ ಎಂಚ ಅಂಚರಾಂಡ ಅಂಚರಾಂಡೆ ಆ ಅಂಚರಾದ ಪೋಂಡು ಓ ದಾದೆ ಕೊನ್ನೋಂಡೆ ಓ ಬಲ್ಲೆ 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 ಬಲ್ಲೆಪ್ಪ ಬಲ್ಲೆ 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 ಯಾವ ಬಲ್ಲೆ ಯಾವ ಬಲ್ಲೆ ದೊಡ್ಡ ತಾತ ಮಂಪು ನೀರು ಬರ್ರ ಪೂಜಾ ಪೂಜಾ ದೊಡ್ಡಗ ಪಲ್ಲ ಮಗ ಪೋಲೆ ಅವೇ ಉಲ್ಲುಲೇರು ದೊಡ್ಡಲ್ಲಿ ತಿಂದಲೆ ಪೋಲೆ. ಹ್ಮ್ ಯಾಕೆ ಪೋಪುನಿ ದೊಡ್ಡ ಪಲ್ಲೆ. ದಾದಾ ಬಲ ಓಡೆ ಪೋ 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 ಮಗ. ಹಾ ಚಪ್ಪಿ ಬಾಡು ಪೋಯ್ ತತ್ತ ಬೈ. ಅಬ್ಬಾ ಕೈಗಾಟಲ್ಲಿ ಮುಂದಲಾಗೆ ವಿರವಡೆ ಪೈ ತಮ್ಲೈನ್ ತೂದು ಗುಡ್ ನ್ಯೂಸ್ ದಾದ ಪಂದು ಎನ್ನದಿಪ್ಪಾರು. ಸೊ ಆ ಗುಡ್ ನ್ಯೂಸ್ ದಾದ ಅಂದ್ ಪನ್ನಾಗ ಎನ್ನ ಕಂಡನೆಯನ್ನ ಅಕ್ಕ ಉಲ್ಲರತೆ ಎಲ್ಲಿ ಅಕ್ಕ ಅಕ್ಷತಾ ಪಂದು. ಸೊ ಆರು ಆಫ್ಟರ್ 7 ಟು 8 ಇಯರ್ಸ್ ಬೊಕ್ಕ ಪ್ರೆಗ್ನೆಂಟ್ ಆತೇರು. ಸೊ ಅಂಚ ಅವು ಎಂಕ್ಲೆಗ್ ಒಂಜಿ ಮಲ್ಲ ಗುಡ್ ನ್ಯೂಸ್. ಅಂಚ ಅಕ್ಲೆ ಇಲ್ಲಗ್ ಪೋದಿತ್ತ ಅರೆಗ್ ಸಮ್ಮನ ಕೊರಿಯರೆ ಅಂದು ರಡ್ನೆದ ಬಾಲೆರೆಗ್. ಸೊ ಅಂಚಾದ್ ಸಮ್ಮನ ಕೊರೆ ಪೋದಿತ್ತ. ಐತ ಒಂಜಾತ್ ವಿಡಿಯೋ ಉಂಡು. ಅವೇ ಇನಿತ ವ್ಲಾಗ್ದ ಗುಡ್ ನ್ಯೂಸ್, ಓಕೆನಾ? ಐತ ಒಂಜಾತ್ ವೀಡಿಯೋಸ್ ಉಂಡು, ತೂವೊಂದು ಬಲೆ. ಈರ ಪೇಪು ಗುಲ್ಲ ಕುರ್ಸಿ ತೊಂದಪ್ಪ. ಕುರ್ಚಿ ಒಚ್ಚಿ ಉಂಟು ಉಂಟು ಕುರ್ಚಿ. ಲಚ್ಚು, ಅತ್ತೆ ಕೊರ್ಲೆ, ಅತ್ತೆಗೆ ಕೊರ್ಲೆ, ಅತ್ತೆಗೆ ಕೊರ್ಲೆ. ದಾಯ್ತು ಕೊರ್ಪಲ್ತು. ಅತ್ತೆಗೆ ಕೊರ್ಲೆ, ಬಾಯಿ ಕೊರ್ಲೆ, ದೆತ್ತು ಕೊರ್ಲೆ ದಾದಾಡಲ್ಲ. ಜಾಮ್ ಕೊರ್ಲೆ ಹೋಗಪ್ಪ. ದೆತ್ತು ಕೊರ್ಲೆ. ಅಪ್ಪ, ಅತ್ತೆಗೆ ಬಾಯಿಗೆ ಕೊರ್ಲೆಪ್ಪ, ಪಾಪ ವೇತು ಉಪ್ಪುನೆ. ಅತ್ತೆ ಕೊರ್ಲೆ ಬಾಯಿ. ಕೊಲ್ಲ ಮಗ, ಅತ್ತೆ ಕೊಲ್ಲೆ, ಅತ್ತೆಗೆ ನೆ ಕೆತ್ತಿ ಕೊಲ್ಲೆ, ಅತ್ತೆಗೆ ಕೆತ್ತಿ ಕೊಲ್ಲೆ. ಹೋಗಪ್ಪ. ಕೆತ್ತಿ ಕೊಲ್ಲೆ, ಅತ್ತೆಗೆ ಬಾಯಿ ಕೊಲ್ಲೆ. ಈ ಕೊರ್ಲೆ. ಕೊಲ್ಲತೆ. ಹಾ, ದೆತ್ತು. ಹೂವಾಡಲ ದೆತ್ತು ಕೊಡ್ಕೆ. ತೆತ್ತಿ ಕೊರ್ಲೆ. ಹೂವಾಡಲ ದೆತ್ತು ನೋಡಿಗೆ. ಬಾಯಿ ಕೊರ್ಲೆ ತನ್ನಿ ಕೊರ್ಪೆ ತುಲಗೆ. ಅನ್ನೆ ಕೊರ್ಪೆ ತುಲೆ. ಅನ್ನೆ ಕೊರ್ಪೆ. ಅಲ್ಲೇ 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 ಕೊಪ್ಪಿನಿ. ಕೊರು. ಇರ್ಲ ಕೊರ್ಲೆ, ಕೊರ್ಲೆ ಮಗ. ಈ ಗುಡ್ಡುಗಾರಲಾತ ಈ ತೆತ್ತಿ ಕೊರು ಕೆತ್ತಿ ಅನ್ನೆ ಕೊರ್ಲೆ. ಹಾ, ಆಯ್ತು. ಹ್ಮ್. ಈ ಕೈತೆ, ಈ ಕೈತೆ ಅತ್ತೆಗೆ ಕೊರ್ಲೆ. ಕೊಲ್ಲೆ ಅತ್ತೆಗೆ. ಅತ್ತೆ ಬಾಯಿ ಕೊರ್ಲೆ, ಅತ್ತೆ ಅತ್ತೆಗೆ ಅಮ್ಮನ್ನೆ ಬಾಯಿ ಕೊರ್ಲೆ ಅತ್ತೆಗೆ. ಕೊಲ್ಲೆ ಅತ್ತೆ, ಕೊಲ್ಲೆ ಬಾಯಿ ಕೊಲ್ಲೆ. ಆ, ಇಡದುಲ್ಲ. ಆ. ನಾನು ಇಡದುಲ್ಲ. ಅಂಚ ಕೊರ್ಲೆ. ಪಲ್ಲೆ ಹುಷಾರುಪ್ಪುಲೇನು ಪಲ್ಲೆ ಲಚ್ಚು ಹುಷಾರುಪ್ಪುಲೇ ಪಲ್ಲೆ. ಚೌಕಿಯದಾಗಿಲ್ಲ. ಎಸ್, ಏನಿತ ವ್ಲಾಗ್ ಇತ್ತೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಂತಿಜಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮನ್ಪ್ಲೆ ಪನೊಂದು ಎಲ್ಲದ ವ್ಲಾಗ್ ತಿಕ್ಕಗ. Bye, take care.